ഹലോ മോനരെ ഞാൻ ബാങ്കടെ ഉള്ളേ ಇರು ಮ್ಯಾನೇಜರ್ನ ಗುರ್ತೊಂಡೊಂದು ಬಂತಾರೆ ಪಾತಿರ್ತಾರತ್ತೆ ನಂಬರ್ ಮಿಸ್ ಆತಂಡಿಯೇ ಹಾ ನಂಬರ್ ಮಿಸ್ ಆತನಾ ಅಂದಿ ಅತ್ತಿಯ ನೀರ್ನ ಪುದರ್ಪ ನೋಡಿ ಇಲ್ಲ ಇದ ಫೋನ್ ಪೆರಿಗೆ ನಮ್ಮ ರಿಷಿ ಆಯ್ ನೋಡಿರ ಪೈನಿಯ ಯೋ ಸರ್ ನಮಸ್ತೆ. ನಮಸ್ತೆ. ಯಾನ್ ಗುಣ ಚಿಕ್ಕನ ಮಲ್ಲ ಅಣ್ಣನ ಮಗೆ. ಗುಣ ಚಿಕ್ಕನ ಏರ್ ಬಲ್ಲೆ ಗೊತ್ತಾಯ್ಜೆ ಇರಡ ಚಿಕ್ಕ ಪಂತಿಜರ ಇರ್ನ ಕ್ಲೋಸ್ ಫ್ರೆಂಡ್ ಅಲ್ಲ ಚಿಕ್ಕ ಬರ್ತಾರದೆ ಚಿಕ್ಕ ಪಲ್ಲೆ ಅವು ಪಂಡ ಲೋನು ಲೋನಾ ಅವ್ರ ಬಲ್ಲೆ ಬೋಲೆ ಥ್ಯಾಂಕ್ಸ್ ಅಂಕಲ್. ಅಂಕಲ್ ಅವು ಪಂಡ ಇರೇಗ ಅಂದಾಜದ ಅನ್ನ ಅವು ಪಂಡ ಇರ್ನೆಂಚಿನೇ ಅವು ಪಂಡ ಮೋನೆರೆಗಿರ್ನ ನಂಬರ್ ಮಿಸ್ ಆತನಿಗೆ ಮೋನೇರ ಏರ್ ಮೋನೇರ್ ಪಾಣಿರ್ದ ಮೋನೆರು ಇರ್ನ ಬಾರಿ ಕ್ಲೋಸ್ಗೆ ಪಾನೇರ್ದ ಮೋನೇರ ಏರವ್ ಕೀಳು ಕುದುರೆ ಬಡ್ಡಿ ಠ್ಯಾಕ್ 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 ಎಂಕೇರ್ನಲ್ಲ ಗುರ್ತಜ್ಜಿ ಮಾರ ಪಾತೇರ್ನ ಗುರ್ತಾ ಕಾಲ್ ಮಲ್ತ್ ಕೊರಡಿ ದೆಪ್ಪೇರಿ ಹೆಚ್ಚಿನ ಅಂಶ ಮೋನೇರು ಮೀಯರೆ ಪೋತಿರ್ತೋ ಚೋಟು ಅವು ಪಂಡ ಮೀಯರೆ ಪೋನಗ ಮೊಬೈಲ್ ಕೊಂತುಗೇರು ಮೊಬೈಲ್ ಚಂಡೆ ಆಪಣತೆ ಅಂಚವು ಅಂಚ ಮೋನೇರು ಎಂಕ ದಾಯ ಮಾರ ನಿನ್ನ ಮೋನೇರ್ ಎಲ್ಲ ಟೈಮ್ ವೇಸ್ಟ್ ಮಾಡ್ಕೊಚ್ಚಿ ಆಯ್ ಪೋತೆ ತಾಯಿನ ಪಿರೋಡೆ ಪೋ ಕಾಂಟೆ ಮೋನೇರು ಪಾನೇರು ಪನ್ನೊಂದು